ತುಳುನಾಡದ ಮಾತೆರೆಕ್ಲ ಎನ್ನ ಉಡಲ್ದಿಂಜಿ ಸುಲ್ಮಿಲು ನಿಖಿಲ್ ತೋಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಖಿಲ್ ನನ್ನ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚೆರ್ ಬಂಡ ಇತ್ತಿನ ಆಲೆ ಅಂಚನೆ ಕೈತಲ್ ತೋಜಿನಂಚಿತ್ತಿನ ಗಂಟದ ಚಿಹ್ನೆಯನ್ನ ಪ್ರೆಸ್ ಮಲ್ಪ್ಲೆ ಅಪಗ ಯಾನ್ ಪಾಡು ನಂಚಿನ ಪ್ರತಿಯೊಂದು ವಿಡಿಯೋಲ ನಿಕ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲೇನ್ ತಲುಪುಂಡು ನಿಕ್ಲೆಗಳ ಸುಲಭವಾತಿಯನ್ನ ವೀಡಿಯೋಸ್ಲೇನ್ ಪ್ರತು ಓಲಿ ಓಕೆ ಇನಿ ಯಾನ್ ಚಿಕನ್ ಬಿರಿಯಾನಿ ರೆಸಿಪಿ ಮಲ್ತೊಂದುಲ್ಲೆ ಕುಕ್ಕರ್ಡ್ ಸುಲಭವಾದ ಮಲ್ತೊನ್ನಂಚಿನ ಈ ಚಿಕನ್ ಬಿರಿಯಾನಿ ರೆಸಿಪಿಗೆ ಬೋಡಿತ್ತಿನಂಚಿನ ಸಾಮಗ್ರಿಗಳನ್ನು ನಮಗೆ ಸುರುಕಾದು ಒಂಜೊಂಜಾದೆ ತೂವನ್ಗ ಯಾನ್ ಮೂಲು 1 ಗ್ಲಾಸ್ದಾದ ಬಾಸ್ಮತಿ ಅರಿದೆ ತೊಂದೆ ನೆಕ್ಕಿತ್ತೆ ಯಾನ ನೀರು ಪಾರ್ದು ನೆನ್ನ ಒಂಜಿ ಅರ್ಧ ಗಂಟೆ ಮುಟ್ಟ ಇಂಚನೆ ಬೊದಲೆರ ಬಿಡ್ಪೆ ಓಕೆ ಅಂಚನೆ ಮೂಲು ಯಾನ ಅರ್ಧ ಕಿಲೋ ತಾದು ಚಿಕನ್ ತೆತ್ತೊಂದೆ ನೆಕ್ 1 ಚಮಚದಾದ ಮುಂಚಿತ ಪೊಡಿ 2 ಚಮಚದಾದ ಬಿರಿಯಾನಿ ಪುಡಿ 1 ಚಮಚದಾದ ಮಂಜಲ್ದ ಪುಡಿ 1 ಚಮಚದಾದ ಉಪ್ಪು 1 ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ ಅರ್ಧ ಲಿಂಬೆ ಪುಲಿನ ಶೋ ಕೂಡ ಪುಂಟೋನ್ವೆ ನೆನ್ನಿತ್ತೆ ಒರಡಮ ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಗ ಓಕೆ ನೆಕ್ಕಿತೆ ಯಾನ ಒಂಜಿ ಕಪ್ಪುದಾದ ಮೊಸರು ಪಾರ್ದು ಶೋ ಕೂಡ ನೆಕ್ಸ್ಟ್ ಮಿಕ್ಸ್ ಮಲ್ತೊನ್ಗ ಓಕೆ ಫ್ರೆಂಡ್ಸ್ ನೀತಿ ಮಿಕ್ಸ್ ಆಂಡತೆ ನೆಕ್ಕಿತ್ತೆ ನಮ್ಮ ಮುಚ್ಚಾಲ ಮುಚ್ಚಿದಿರ್ದು ಒಂಜಿ 20-30 ನಿಮಿಷ ಮುಟ್ಟ ನೆನೆ ಇಂಚನೆ ಬಿಡ್ಕ ಓಕೆ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬಾಸ್ಮತಿ ಅರಿ ಸೋ ಕೂಡ ಬೊದಲ್ದನ ಅಂಚನೆ ಚಿಕನ್ನ ಇತ್ತೆ ನಮ್ಮ ಇಂಚೆ ಮಲ್ತೊಲ್ಲೆ ಪನ್ಪುಣೆ ತೂನ್ಗ ಓಕೆ ಕುಕ್ಕರ್ ಇತ್ತೆ ಬೆಚ್ಚ ಆತಂಡು ಇತ್ತೆ ನೆಕ್ಕಿ ಯಾನು 2 ಚಮಚದಾದ ತುಪ್ಪ ಅಂಚನೆ 2 ಚಮಚದಾದ ಎಣ್ಣೆನ ಪಾಡೊಂದುಲ್ಲೆ ಓಕೆ ಇತ್ತೆ ಒಂದು ಬೆಚ್ಚಾಯಿ ಒಟ್ಟುಗು ನೆಕ್ 2 ಪೀಸ್ದಾದ ಚೆಕ್ಕೆ ಒಂಜಿ ಪಲಾವಿರೆ ಒಂಜಿ ಚಕ್ಕರ ಬೊಗ್ಗು 2 ಲವಂಗ 2 ಪೀಸ್ ಏಲಕ್ಕಿ ಅಂಚನೆ ಒಂತೆ ಶಾಯಿ ಜೀರಾ ಪಾಡ್ದು ನೆನ್ನು ಶೋ ಕುಡೆ ಪೊತ್ತೊನ್ಗ ಇತ್ತೆ ನೆಕ್ 2 ನೀರುಳ್ಳಿನ ಕಟ್ ಮಾಲ್ತು ಪಾಡೋನ್ಗ ಅಂಚನೆ ನಿನ್ನ ಶೋ ಕುಡೆ ಪೊತ್ತೊನ್ಗ ಇಂದು ನಮ್ಕಿತ್ತೆ ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪುನೇಟು ನಿನ್ನ ಶೋ ಕುಡೆ ನಮ್ಮ ಇಂಚನೆ ಪೊತ್ಪುಗ ಓಕೆ ಇಂದಿತ್ತೆ ಕಲರ್ ಚೇಂಜ್ ಆತನತೆ ನೆಕ್ಕಿತ್ತೆ ನಮ್ಮ ಮಿಕ್ಸ್ ಮಲ್ದಿಡ್ ನಂಚಿನ ಚಿಕನ್ ಆ್ಯಡ್ ಮಲ್ತೊನ್ಗ ಇತ್ತೆ ಶೋ ಕುಡೆ ಒಂಜಿ ಮಿಕ್ಸ್ ಮಲ್ತೊನ್ಗ ನೆನ್ನು ಓಕೆ ಇಂದಿತ್ತು ಮಿಕ್ಸ್ ಆಂಡತೆ ನೆಕ್ಕಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದು ಒಂಜಿ 3-4 ನಿಮಿಷ ಮುಟ್ಟ ನೆನೆ ಇಂಚನೆ ಬೈಯರೆ ಬಿಡ್ಕ ಇಂದು ಇತ್ತೆ ಒಂಜಿ 3-4 ನಿಮಿಷ ಮುಟ್ಟ ಶೋ ಕೂಡ ಬೇಯ್ದಲು ಒಂಜಿ 75% ದಾತ ಒಂದು ಬೈತಲು ಯಾವು ಇತ್ತೆ ನೆಕ್ ನಮ್ಮ ಶೋ ಕೂಡ ದೆಕ್ಕ ದೀರೋಣ ನಂಚಿನ ಬಾಸ್ಮತಿ ಅರಿನ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಮಿಕ್ಸ್ ಮಲ್ತ ಆಂಡತೆ ನೆಕ್ಕಿತ್ತೆ ನಮ್ಮ ಒಂಜಿ 2 ಗ್ಲಾಸ್ದಾದ ನೀರು ಪಾಡೋನ್ಗ ಯಾನು 2 ಗ್ಲಾಸ್ ಒಂಜಿ ಗ್ಲಾಸ್ದಾದ ಬಾಸ್ಮತಿ ಅರಿದೆ ತೊಂದೆ ಅಂಚಾದ ಐನ ಡಬಲ್ 2 ಗ್ಲಾಸ್ದಾದ ನೀರು ಪಾಡೊಂದುಲ್ಲೆ ಓಕೆ ನೆಕ್ಕಿತ್ತೆ ಒಂತೆ ಕೊತ್ತಂಬರಿ ಸೊಪ್ಪಲ ಒಂತೆ ಪುದೀನ ಸೊಪ್ಪಲ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಏರೆಗೆ ಪುದೀನ ಫ್ಲೇವರ್ ಇಷ್ಟೇ ಇಜ್ಜೋ ಅಗ್ಲು ಪುದೀನ ಸೊಪ್ಪು ಒಂತೆ ಕಮ್ಮಿ ಪಾಡೋನೊಳ್ಳಿ ಓಕೆ ಮಿಕ್ಸ್ ಮಲ್ತದಾದ ನೆಕ್ 1 ಚಮಚದಾದ ಮೂಲಿ ಯಾನು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ಶೋಕಡಿ ಮಿಕ್ಸ್ ಮಲ್ತೊನ್ಗ ನೆಕ್ ಈ ಟೈಮ್ ನಿಗ್ಲು ಉಪ್ಪುದೆಲ್ಲ ಕಮ್ಮಿ ಆದಿತ್ತರ ಮಾಡೋನೊಳ್ಳಿ ಓಕೆ ಇನ್ನಿತ್ತೆ ಚೂರು ಕುದಿಯೋಡು ತುಲಿ ಒಂದು ಚೂರು ಕುದಿ ಬರೋದುಂಡು ಚೂರು ಕುದಿ ಬರೋರ ಸ್ಟಾರ್ಟ್ ಆಗಿ ಬಿಟ್ಟುಗು ನೆನ್ನಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚದು ನೆಕ್ ವಿಸಿಲ್ ಪಾಡ್ದು ಒಂಜಿ ವಿಸಿಲ್ ಬರ್ಪಣೆ ನೆನೆ ಇಂಚನೆ ಬುಡ್ಕ ಒಂಜೇ ವಿಸಿಲ್ ಯಾವುಂಡು ಫ್ರೆಂಡ್ಸ್ ನೆಕ್ ಓಕೆ ಇನ್ನಿತ್ತೆ ಒಂಜಿ ವಿಸಿಲ್ ಆತಂಡು ನೆನ್ನೆ ತೊಂತ ಕೊಡ್ತಿಂಚನೆ ಅರಪ್ಪೆರ ಬುಡ್ದು
ನೆಕ್ಸ್ಟ್ ಇದೆ ಯಾ ನಿಕ್ಲಿಗೆ ನೆನ ಮುಚ್ಚಲ್ ತೋಜ ಒಂದುಲ್ಲೆ ತೂಂದುಲ್ಲೆರೆ ಫ್ರೆಂಡ್ಸ್ ನಮ್ಮ ಚಿಕನ್ ಬಿರಿಯಾನಿ ಮಸ್ತ್ ಸೂಪರ್ ಆದ ಬೈದಿಲ್ ನಮ್ಮ ಇತ್ತೆ ನೆನ್ನ ಕೈಯಲ್ಲಿ ಪಾಡ್ದು ವರ ಮಿಕ್ಸ್ ಮಲ್ತೋನ್ಗ ಅಂಚನೆ ಅವರ ಕೈಯಲ್ಲಿ ಪಾಡ್ದು ಮಿಕ್ಸ್ ಮಲ್ತದು ಒಂತೆ ಬಡ್ದು ನೆನ್ನ ಇಂಚನೆ ಅರಪೆರ ಬುಡ್ಕ ಓಕೆ ಫ್ರೆಂಡ್ಸ್ ತೂಂದುಲ್ಲರತೆ ಕುಕ್ಕರಡು ಸುಲಭವಾದ ಮಲ್ತೊಂದು ನಂಚಿನ ರುಚಿಯಾಯಿನ ಚಿಕನ್ ಬಿರಿಯಾನಿ ಇತ್ತೆ ರೆಡಿ ಆತಂಡು ನಿಕ್ಲೆಗೆ ಖಂಡಿತವಾದಲ ಇನ್ನಿತ್ತ ಈ ರೆಸಿಪಿ ಇಷ್ಟ ಆತನ ಪಂಡದು ಯಾನ್ ಎನ್ನುವೆ ಫ್ರೆಂಡ್ಸ್ ನಿಕ್ಲ ಇಲ್ಲದ ಟ್ರೈ ಮಲ್ತೋದು ಎಂಚಾತನ ಪಂಡದು ಹೆಂಗೆ ಕಮೆಂಟ್ಸ್ ಬೇಕಾಂತಾರೆ ತೆರಿಪಾಲೆ ಇನ್ನಿತ್ತ ಎನ್ನ ವಿಡಿಯೋದು ಇನ್ನು ನಿಕ್ಲೆ ಮಾತ್ರೆಗಳ ಧನ್ಯವಾದಗಳು ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಯ್ರಂತೂ ಬರಪೋರ್ಚಿ ಎಲ್ಲದಕ್ಕೂ ಯಾನು ಹೊಸತೊಂದು ವಿಡಿಯೋದೊಟ್ಟುಗು ಅಡೆಮುಟ್ಟಾಗ ನಿಕ್ಲೆ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್